ಮಾಸ್ಟರ್ ಸುರುತ ನಿರ್ದೇಶನ ಇರ್ನ ಕನ್ನಡದ ಇನಿಕ್ ಇರ್ನ ಆಪ್ತೇರು ಇಡೀ ಇಂಡಸ್ಟ್ರಿದ ಅದಿಪಡಿ ಇರ್ನ ಅಭಿಮಾನಿಗಳಾದ ಈತ ಜನ ಬೈದೇರು ಹೋಸ್ಪೂರು ಶೋ ಆತನ ಎಂಚ ಫೀಲ್ ಆವೊಂದು ಯಾನು ಮಲ್ತಿನಕ್ಕೆ ಒಂಜಿ ಸಾರ್ಥಕ ಆನಂದ ಆಪಣ ಒಂಚೂರು ಭಯ ಕನ್ನಡ ಬಂಡಿ ಕೊಡ್ಲಿ ನಮ್ಮ ಸಾರಿ ಇಡೀ ಕರ್ನಾಟಕಗೂ ಜನಕ್ಲೆ ಮೆಚ್ಚಲೇಕ ಆವಡು ಅವು ಮಲ್ಪಡು ಒಂದು ದಾದ ಮಲ್ಪಡು ನಂಗೆ ಮಲ್ಲ ಬಜೆಟ್ ಪಾಡ್ದು ಡಿಶುಮ್ ಮಲ್ಪರೆ ಆಗಿದೆ ಸೊ ಒಂಜಿ ಮಾನವ ನೇನು ಒಂಜಿ ಭಾವನೆಯನ್ನು ಕಟ್ಟುಕೊರ್ಪುನ ಒಂಜಿನ ಸಿನಿಮಾ ಮಲ್ಪಡು ಅಂತ ಹಿಂಗೆ ಕಾಣು ಭಾವನೆಯಲ್ಲಿ ಕಟ್ಟುಕೊರ್ಪು ನಮ್ಮ ಇಲ್ಲಲ್ಲಿ ಇತ್ತಿನ ಫ್ಯಾಮಿಲಿ ಲೆಕ್ಕನೆ ಜೋಕುಲು ಬೊಡೆದಿ ಅಕಲ್ನ ಭಾವನೆಯಲ್ಲಿ ಎಂಚಿನ ಅಕಲ್ ಒರಿಯಾಗೊರಿ ಎಂಚೆ ಹೆಲ್ಪ್ ಆಪೇರು ಬೊಕ್ಕ ಐಕ್ ದಾದ ಮಲ್ಪೊಲಿ ಬಂದ ಆ ಆಲೋಚನೆ ಮಲ್ತದೆ ಈ ಸಿನಿಮಾನು ಆಂಡು ಬಟ್ ತೂಯಿನಕ್ಲೆಗ್ ಮಸ್ತ್ ಇಷ್ಟ ಆದ್ರೆ ಇನ್ನು ಬ್ಯಾಂಗ್ಳೂರ್ಲ ಏತೋ ಜನ ಒಂಜಿ ಫ್ಯಾಮಿಲಿ ಬರ್ತದೆ ಇಂಕಲ್ ನಾ ಹೀರೋನು ಬುಲ್ತುದು ರಿಸೀವ್ ಮಲ್ತೇರು ಬುಲ್ತುದು ಆ್ಯನ್ ಅರದು ಬರ್ತದೆ ಪಂಡ ಆಯನ ಬಂಗದುದು ಆ ಸಿನಿಮಾಡು ಆಯ ಬರ್ಪಿನ ಬಂಗದುದು ಆಯನ ಇಲ್ಲದ ಎಂಕ್ಲ ಇಲ್ಲದ ಬಾಲೆ ಬಂದು ಆಕಲು ಆಯನ ಟ್ರೀಟ್ ಮಲ್ತೇರು ಸೊ ಅಂಚಾದ ಈ ಸಿನಿಮಾ ಟಚ್ ಹಣ್ಣು ಲೆಕ್ಕ ಟಚ್ ಹಣ್ಣು ಮನಸ್ಸಿಗೆ ಹೆಚ್ಚಿನಕ್ಲು ಬುಲ್ತೇರು ಸಾಧಾರಣ 99% ಜನಕ್ಕಳನ್ನ ಕಣ್ಣು ನೀರು ಬರ್ತದೆ ಎಂಕ್ ತಿಕ್ಕಿನ ಒಂಜಿ ಮಸ್ತ್ ಖುಷಿಯಾಯಿನ ಕಾಂಪ್ಲಿಮೆಂಟ್ಸ್ ಬಂಡ ಇದು ಡಿಫ್ರೆಂಟ್ ಆಗಿದೆ ಇವನು ಬ್ಯಾಂಗ್ಳೂರ್ದಾಕಲು ಫೋನ್ ಮಾಡ್ತೀನಿ ಸಿನಿಮಾ ಹೌದು ಇದು ಡಿಫ್ರೆಂಟ್ ಇದು ಸಿನಿಮಾ ಅಲ್ಲ ಇದು ಜೀವನ ಬಂಡೇರು ಒಂಜಿ ಪತ್ರಕರ್ತೆ ಬಂಡೇರು ನೈಜತೆಗೆ ಭಾರಿ ಒತ್ತು ಕೊಡ್ತಾರೆ ಇರು ಬೊಕ್ಕ ಇಂಕ ಸಿನಿಮಾ ತೂಯಿಲಕ ಇಂಕ ಒಂಜಿ ನಿಜ ಜೀವನ ತೂಯಿಲಕ ಒಂದು ಕಾಂಪ್ಲಿಮೆಂಟ್ಸ್ ಹೆಂಗೆ ಮಸ್ತ್ ಇಷ್ಟ ಪಂಡ ಎನ್ನ ದೃಷ್ಟಿಕೋನಲ್ಲಿ ಅವೇ ಇತ್ತೀನಿ ಸೊ ಮಲ್ಲ ಪತ್ರಕರ್ತೆ ಯಾರು ಬ್ಯಾಂಗ್ಳೂರ್ದ ಬೊಕ್ಕ ಪೂರ ಪೇಪರ್ದಾಕಲ್ಲ ಫೋನ್ ಮಲ್ದೇರು ಎಡ್ಡೆ ಸಪೋರ್ಟ್ ಮಲ್ದೇರು ಬಟ್ ಅಕ್ಲೆ ಸಿನಿಮಾ ಮಸ್ತ್ ಇಷ್ಟ ಸರ್ ನೀಟಿದೆ ಸಿನಿಮಾ ನೀಟಿದೆ ಏನು ಅಲ್ಲಿ ಇಲ್ಲೂ ನಮ್ಮನ್ನು ಎಲ್ಲೂ ಎಳಿಲಿಕ್ಕೆ ಬಿಡುವುದೇ ಇಲ್ಲ ನೀಟಾಗಿ ಮಾಡಿದ್ದೀರಾ ಇನ್ನೂ ಚೆನ್ನಾಗಿ ಮಾಡಿ ಸರ್ ಇನ್ನೊಂದು ಸಿನಿಮಾ ಮಾಡಿ ಅಂತ ಭಾರಿ ಧೈರ್ಯ ಮಾತೆಲ್ಲ ಬತ್ತೂಲೆ ದಯಬನಗ ತುಳು ಫಿಲ್ಮ್ ಮತ್ತೊಂದು ಕನ್ನಡ ಫಿಲ್ಮ್ ಅನ್ನಗ ನಮ್ಮ ಕನ್ನಡಗೂ ಬೋಡಿತಿಲಕ ನಮ್ಮ ಹಾವ ಭಾವ ಐದು ಬಕ್ಕ ನಮ್ಮ ಆ್ಯಕ್ಟಿಂಗ್ ತುಳುತಲಕ ಮಲ್ಪೆರೆ ಆಪುಜಿ ಒಂತೆ ಬದಲಾವಣೆ ಕೊರಡಾಪು ನಮ್ಮ ಅಂಚ ಮಲ್ತದ್ದು ಒಂಜಿ ಪ್ರಯತ್ನ ಮಲ್ದ ನಮ್ಮ ಪ್ರತಿಯೊಂದು ತುಳುವೆರ್ಲ ಕನ್ನಡಿಗೆರ್ಲ ತೂಂಡ ಎಂಕೊಂಜಿ ಧೈರ್ಯ ಬರ್ಪು ನೆಕ್ಸ್ಟ್ ಯಾನು ಸಿನಿಮಾ ಕೊಡೊಂಜಿ ಮಲ್ಪೆ ಅಂದು ತುಳುವೇರು ಮಾತೆರ್ಲ ತುಳು ಈ ಸಿನಿಮಾನು ಮಾತೆರ್ಲ ತಿಗೊಡು ದಯಪಂಡ ಹಾರ್ಟ್ ಟಚಿಂಗ್ ಸಿನಿಮಾ ಈ ಪುರುಷೋತ್ತಮೆ ಪ್ರತಿಯೊರನ್ನ ಇಲ್ಲಲ್ಲೊಲ್ಲಿ ಅಂಚೆ ಅದು ಪ್ರತಿಯೊಂದು ತುಳುವೆರ್ಲ ಈ ಸಿನಿಮಾನು ತಗೊಂಡು ಬರ್ಪೆ ಥ್ಯಾಂಕ್ ಯು ಮಂಗಳೂರಿನಲ್ಲಿ ಇವತ್ತು ಇಷ್ಟು ಸೆಲೆಬ್ರಿಟೀಸ್ ಆಡಿಯನ್ಸ್ ಕಾಪಿ ಕಟ್ಸರ ಫ್ಯಾನ್ಸ್ ಕೂಡ ಬಂದಿದ್ರು ಹೇಗೆ ಅನ್ನಿಸ್ತು ಮಂಗಳೂರಿನಲ್ಲಿ ಪ್ರೀಮಿಯರ್ ತುಂಬ ಖುಷಿಯಾಯಿತು. ನಾನು ಆವಾಗಲೇ ಹೇಳ್ದಂಗೆ ನನ್ನ ಜನ್ಮಭೂಮಿ ಬ್ಯಾಂಗ್ಳೂರಾದರೂ ನನಗೆ ಜೀವನ ಕೊಟ್ಟ ಭೂಮಿ ಮಂಗಳೂರು. ಸೊ ಇವತ್ತು ನನಗೆ ಅಂದ್ಕೊಂಡಿರಲಿಲ್ಲ ಪುರುಷೋತ್ತಮನ ಪ್ರಸಂಗ ಈಗ ನೋಡ್ತಾರೆ ಅಂತ. ಹೌದು, ಸಾಕಷ್ಟು ಎಕ್ಸಾಮ್ಸ್ ಕೂಡ ಬರ್ತಾ ಇದೆ ಅಂತ ನಾನು ಕೇಳಿದ್ದೀನಿ. ಬಟ್ ಈ ಒಂದು ಫಿಲಮ್ಮಲ್ಲಿ ನಾವು ಎಂಟರ್ಟೈನ್ಮೆಂಟ್ಗಿಂತ ಒಂದು ಜೀವನ ಪಾಠ ಹೇಳಿದ್ದೀವಿ. ಎಲ್ಲೂ ಕೂಡ ಬೋರ್ ಆಗಲಿಲ್ಲ. ಒಂದು ಹೋಪ್ನ ಕಳ್ಕೊಬಾರ್ದು ಅನ್ನೋದು ತುಂಬ ಜನಕ್ಕೆ ಇಷ್ಟ ಆಯಿತು. ಕಣ್ಣಲ್ಲೇ ನೀರು ಹಾಕಿ ತುಂಬ ಜನಕ್ಕೆ ಹೋದರು. ಸೊ ನಿಮ್ಮ ಫ್ಯೂಚರ್ ಹೇಗಿರಬೇಕು ಅನ್ನೋದನ್ನ ಈ ಸಿನಿಮಾದಲ್ಲಿ ನೋಡ್ಬೋದು. ಸೊ ದುಬೈಗೆ ಹೋಗಬೇಕು, ದುಬೈಗೆ ಹೋಗಿ ನಾವು ದುಡ್ಡು ಮಾಡಬೇಕು, ದುಬಾಯೇ ಇಲ್ಲ ಅಂತ ಹೇಳೋರಿಗೆ ಇದೊಂದು ತಕ್ಕ ಸಿನಿಮಾ. ನಮ್ಮ ದೇಶದಲ್ಲೇ ಇರಬೇಕು, ನಮ್ಮ ದೇಶದಲ್ಲಿ ದುಡಿಬೇಕು ಅನ್ನೋದು ನಾನು ಈ ಸಿನಿಮಾ ಮೂಲಕ ಎಲ್ಲ ಕೊಟ್ಟಿದ್ದೀನಿ. ಸೊ ದಯವಿಟ್ಟು ಎಲ್ಲರೂ ಬಂದು ಈ ಸಿನಿಮಾ ನೋಡಬೇಕು. ಈಗ ಆಡಿಯನ್ಸ್ ಜೊತೆ ಸಿನಿಮಾ ನೋಡಿದ್ರಿ, ಈಗ ಇಷ್ಟು ಜನ ಬಂದು ನಿಮಗೆ ಬ್ಲೆಸ್ಸಿಂಗ್ಸ್ ಮಾಡಿಸಿದ್ರು, ಏನು ಪಾಸಿಟಿವ್ ರೆಸ್ಪಾನ್ಸ್ ಅಥವಾ ನಿಮ್ಮ ಆ್ಯಕ್ಟಿಂಗ್ ಬಗ್ಗೆ ಜನರು ಏನು ಬೆಸ್ಟ್ ಕಾಂಪ್ಲಿಮೆಂಟ್ಸ್ ಕೊಟ್ಟರು? ಇಲ್ಲ, ತುಂಬ ಕಾಂಪ್ಲಿಮೆಂಟ್ಸ್ ಕೊಟ್ಟಿದ್ದಾರೆ, ಬ್ಲೆಸ್ಸಿಂಗ್ಸ್ ಕೊಟ್ಟಿದ್ದಾರೆ ಕಾಂಪ್ಲಿಮೆಂಟ್ಸ್ಗಿಂತ. ಅಂದರೆ ಇನ್ನೂ ಬೆಳಿಬೇಕು, ನೀವು ಬೆಳಿತೀರಾ, ನಮ್ಮ ಮಂಗಳೂರಲ್ಲಿ ಇನ್ನಷ್ಟು ಸಿನಿಮಾ ಮಾಡಿ ನೀವು ಇವತ್ತು ನಮ್ಮ ಮಂಗಳೂರಿಯನ್ನೇ ಅಂತ ಹೇಳ್ತಾರೆ. ಯು ಆರ್ ಆಲ್ಸೋ ಒನ್ ಆಫ್ ಅಸ್ ಅಂತ ಹೇಳ್ತಾರೆ. ಅದಕ್ಕಿಂತ ಖುಷಿ ಇನ್ನೇನು ಬೇಕು ಸರ್. ಒಂದು ಸಲ ನೆನಪು ಮಾಡೋದಾದರೆ ಡೇ ಒನ್ನಿಂದ ಒಂದು ಸ್ಕ್ರಿಪ್ಟ್ ಸ್ಟಾರ್ಟಿಂಗ್ ಆಗಿರೋದ್ರಿಂದ ಇಲ್ಲಿ ಥಿಯೇಟ್ರಿಗೆ ಬರೋ ತನಕದ ಜರ್ನಿನ ಒಂದು ಮಾತಲ್ಲಿ ಹೇಳಿದ್ರೆ ಏನು ಹೇಳ್ತೀವಿ? ಸೊ ಒಂದು ಸಿನಿಮಾ ರೆಡಿಯಾಗಿ ಸ್ಕ್ರೀನ್ ಮೇಲೆ ಬರಬೇಕು ಅಂದರೆ ಸಾಕಷ್ಟು ಜನರ ಕಷ್ಟ ಇರ್ತದೆ ಸರ್. ಸುಮ್ಮನೆ ಅಂತಲ್ಲ, ನೂರಾರು ಜನ ದುಡಿಮೆ ಇರ್ತದೆ. ಒಂದು ನಿಮಿಷ ಸಾಕು ಚೆನ್ನಾಗಿಲ್ಲ ಅಂತ ಹೇಳೋಕ್ಕೆ. ಬಟ್ ನನ್ನ ಕಾನ್ಫಿಡೆನ್ಸ್ ಇತ್ತು ನನಗೆ ಸಿನಿಮಾ ಹಂಗಾಗಲ್ಲ ಅಂತ. ಪ್ರತಿಯೊಬ್ಬರು ಇಷ್ಟಪಟ್ಟು ನೋಡ್ತಾ ಇದ್ದಾರೆ. ತಮ್ಮ ಮನೆ ಮಗ ನಾನು ಅಂತ ಎಲ್ಲ ಹೇಳಿ ಬ್ಲೆಸ್ಸಿಂಗ್ ಮಾಡ್ತಾರೆ. ಅದಕ್ಕಿಂತ ಲೇಡೀಸ್ ತುಂಬ ಜನ ನೋಡ್ತಾರೆ, ನಮ್ಮ ಮಗನಿಗೆ ಈ ಫಿಲಮ್ ನಾನು ತೋರಿಸ್ತೀನಿ ಅಂತ ಹೇಳ್ತಾರೆ. ಸೊ ಅಂಥ ಸಿನಿಮಾ ಮಾಡಿದ್ದೀನಿ, ಅಂಥ ವ್ಯಕ್ತಿ ಜೊತೆ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ ಜೊತೆ ಇಂಥ ಸಿನಿಮಾ ಮಾಡಿದ್ದೀನಿ ಅಂತ ತುಂಬ ಖುಷಿ ಆಗ್ತದೆ ಸರ್. ಆಲ್ ದಿ ಬೆಸ್ಟ್. ಥ್ಯಾಂಕ್ ಯು ಸರ್. ಥ್ಯಾಂಕ್ ಯು ಸೊ ಮಚ್ ಸರ್. ಥ್ಯಾಂಕ್ ಯು ಸೊ ಮಚ್. ಫಸ್ಟ್ ಟೈಮ್ ಮತ್ತು ಮೂವಿ ಬೇತೆ ಮೂವಿ ಡೆಲ್ಲಿಲಿ ರೋಲ್ ಮಲ್ದೆ
ಈ ಮೂವಿ ಒಂಚೂರು ಕ್ಯಾರೆಕ್ಟರನ್ನು ಇತ್ತಂಡು ಮಸ್ತ್ ಪೊರ್ಲಿತ್ತನ್ ಮೂವಿ ಕಾಪಿಕಾಡ್ಸ್ ಡೈರೆಕ್ಟ್ ಮಂದೇರು ಅಂಜನೆ ಅರ್ಜುನ್ ಕಾಪಿಕಾಡ್ಸ್ ಎಲ್ಲ ಡೈರೆಕ್ಟ್ ಮಲ್ದೇರು ತುಳುನಾಡ್ದ ಮಾತ ದಿಗ್ಗಜರು ಸೇರಿದ ಮಲ್ದಿರಂಜನ ಒಂಜಿ ಕನ್ನಡ ಮೂವಿ ಬಾರಿ ಪೊರ್ಲುದ ಮೂವಿ ಹೀರೋ ಹೀರೋಯಿನ್ ಆದಿಪ್ಪು ಅಥವಾ ನಮ್ಮ ಬಾಕಿದ ಕ್ಯಾರೆಕ್ಟರ್ ಆದಿಪ್ಪು ಮಾತೆಲ್ಲ ಅಕ್ಲ ಪಾತ್ರಗ್ ಜೀವ ಕೊಡ್ತೇರು ಮಾತೆಲ್ಲ ಫ್ಯಾಮಿಲಿ ಬತ್ತು ತೂಪಿನಂಚಿನ ಪಿಕ್ಚರ್ ಸೊ ಕುಡ್ಲದ ಮಾತೆಲ್ಲ ಈ ಒಂಜಿ ಕನ್ನಡ ಮೂವಿಗೆ ಸಪೋರ್ಟ್ ಮಲ್ಪೊಡು ಮುಲ್ಪದ ಕಲಾವಿದರು ನನಲಾತಿ ಮಿತ್ತು ಕೊನೊಪಿನ ಪ್ರಯತ್ನ ಮಲ್ಪೊಡು ಇಂಚೆನೆ ನಿಖಿಲ ಪ್ರೀತಿ ಮಾತ ಕನ್ನಡ ನಮ್ಮ ತುಳು ಚಿತ್ರರಂಗದ ಮಿತ್ತಲ ಉಪ್ಪಡು ಅಂಚೆನೆ ನನ್ನ ದುಂಬಗ ನಮ್ಮ ಸ್ಯಾಂಡಲ್ವುಡ್ಗೆ ಪೋಪಿನ ಕಲಾವಿದರ ಮಿತ್ತಲ ಉಪ್ಪಡು ಪನೊಂದು ಮಾತೆಲ್ಲ ಬತ್ತು ಹೊರ ಪುರುಷೋತ್ತಮನ ಪ್ರಸಂಗ ಪನ್ಪಿನ ಒಂಜಿ ಚಲನಚಿತ್ರನ ಮೂಲ ಬತ್ತು ತೂಲೆ ಸಪೋರ್ಟ್ ಮನ್ಪ್ಲೆ ಮಾತ್ರೆಗ್ಲ ಥ್ಯಾಂಕ್ ಯು. ಫಸ್ಟ್ ಆಫ್ ಆಲ್ ಖುಷಿ ಆಯಿತು ತುಂಬ, ಬಿಕಾಸ್ ಯಾರಿಗೆ ಸಹ ಅಷ್ಟು ಆಪರ್ಚುನಿಟಿ ಸಿಗೋದಿಲ್ಲ. ಈಗ ಎಲ್ಲರೂ ಆಪರ್ಚುನಿಟಿ ಬೇಕು ಅಂತ ಹೋಗ್ತಾ ಇದ್ದಾರೆ. ನನಗೆ ಆಪರ್ಚುನಿಟಿ ಸಿಕ್ಕಿತ್ತು, ಸೊ ನಾನು ಅದನ್ನು ವೇಸ್ಟ್ ಮಾಡಲಿಲ್ಲ. ಸೊ ತುಂಬ ಖುಷಿ ಆಯಿತು, ಬಿಕಾಸ್ ನನಗೆ ಆ್ಯಕ್ಟಿಂಗ್ ಹೇಳಿಕೊಟ್ಟದ್ದು ಕಾಪಿಕಾಡ್ ಸರ್, ಸೆಲೆಕ್ಟ್ ಮಾಡಿದ್ದು ಅರ್ಜುನ್ ಸರ್. ಸೊ ಈ ಮೂವಿಯಲ್ಲಿ ಎಲ್ಲ ಲೆಜೆಂಡ್ರಿ ಇದ್ದಾರೆ, ಲೈಕ್ ತುಳುವಲ್ಲಿ ಯಾರೆಲ್ಲ ಇದ್ದಾರೆ, ದೊಡ್ಡ ದೊಡ್ಡ ಕಲಾವಿದರು ಇದ್ದಾರೆ. ಫಸ್ಟ್ ಆಫ್ ಆಲ್ ನಾನೇ ಇದರಲ್ಲಿ ಫ್ರೆಶ್ ಫೇಸ್, ಅಂದರೆ ಎಲ್ಲರಿಗೂ ಆ್ಯಕ್ಟಿಂಗ್ ಗೊತ್ತಿತ್ತು, ಆ್ಯಕ್ಟಿಂಗ್ ಕ್ಲಾಸ್ ಮಾಡಿದರು, ಎಲ್ಲ ಮಾಡಿದರು, ಬಟ್ ನನಗೆ ಇಲ್ಲ ಆಯಿತು. ಸೊ ತುಂಬ ಖುಷಿ ಆಯಿತು ಇವರೊಟ್ಟಿಗೆ ಫಸ್ಟ್ ಫಿಲ್ಮ್ ಇಷ್ಟು ಲೆಜೆಂಡ್ ಒಟ್ಟಿಗೆ ಮಾಡಿದ್ದಕ್ಕೆ ತುಂಬ ಖುಷಿ ಆಯಿತು. ಜನ ನೋಡಿದ್ದು ತುಂಬ ಖುಷಿ ಆಯಿತು, ತುಂಬ ಹೌಸ್ಫುಲ್ ಆಗಿತ್ತು. ಸೊ ಖುಷಿ ಆಯಿತು. ಥ್ಯಾಂಕ್ ಯು. ಕಾಪಿಕಾಡ್ ಸರ್ನ ಸ್ವರೂಪ ಪ್ರಯತ್ನ ಕನ್ನಡ ಸರಿ ಈರ್ಲ ಪಾಠದುಲ್ಲರು ಈಸ್ತಿ ಜನದೊಟ್ಟಿಗೆ ಸಿನಿಮಾದ ಎಂಚೆತ್ತನ ಒಂದು ಫೀಲ್ ಅದ್ಭುತ ಒಂಜಿ ಫೀಲ್ ದಯಪನಗ ಎಂಕ್ಲೆಗ್ ಒಂಜೇ ಪಲ ಪೋಡಿಗೆ ಪುಂಡು ತೂನಗ ಅವಲ ಸ್ಪೆಷಲಿ ಎಂಕುಲು ಪಾತ್ರ ಮಂತಿನ ಹೇಳ್ತಾ ಅವರ ಪನೀರ್ ಒಂಚೂರು ನಾಜುಕ್ ಲೋಪ್ನ ಎಂಕ್ಲೆ ಆಂಡ್ ಧೈರ್ಯ ಪನೋಲಿ ದಯಪನಗ ಕನ್ನಡ ಚಿತ್ರರಂಗಕ್ಕೆ ದಾಲ ಒಂಜಿ ಕುಂದು ಕೊರತೆ ಬರೋದಿಲ್ಲಕ ಆ ಮಟ್ಟೋಡು ಮನ್ಪನ ಉಂಡತೆ ಮಲ್ಲ ಚಾಲೆಂಜಿಂಗ್ ಉಪ್ಪುಂಡು ಅವಲ ಇತ್ತೆ ಫಾರ್ಮ್ಯಾಟ್ ಚೇಂಜ್ ಆಯ್ತನು ఆయన ಹೇಳ್ದವರ ಬೊಕ್ಕೊಂಜಿಂಜಿನ ಬನಗ ನಮ್ಮ ಒಂಜಿ ಫಾರ್ಮ್ಯಾಟಿಗೆ ಒಗ್ಗುದಿತ್ತಿನ ಕುಲ್ಪುರ ಏನವೇ ಇತ್ತೆ ಪಂಡೇನು ನಮಗೆ ಇಂಚಲ ಮನ್ಪೆರೆ ಗೊತ್ತುಂಡು ಪಂಡದೇನು ಮಾಸ್ಟರ್ ತೋಚ್ಪಾದ ಕೊಡ್ತೀರಿ ಏನು ಹೇಳ್ದವರ ದಯಮಲ್ತದ ಪ್ರತಿ ಒರಿಯಲ್ಲ ಪಕ್ಕ ತೀರಾ ಒಂಜಿ ಸಾಮಾನ್ಯ ಪಂಡಗ ಪ್ರತಿ ಒರಿಯನೆಲ್ಲ ಒಂಜಿ ಬದುಕಿಗೆ ಕನೆಕ್ಟ್ ಆಪನಂಚಿನ ಒಂಜಿ ಕತೆ ಅವಿನ ಪೊರ್ಲುಡು ಏತು ಬೋಡು ಹಾಸ್ಯ ಗಟ್ಟಿದ ಒಂಜಿ ಕತೆಟ್ ಓಲ್ಲ ಒಂಜಿ ಬಿಲ್ಡಪ್ ಒಂಜಿ ವೈಲೆನ್ಸ್ ಆಬೋಡು ಅತ್ತ ನಾನು ಕೂಡ ಒಂಜಿ ಬೊಕ್ಕೊಂಜಿ ಇಜ್ಜಂದೆ ನೀಟ್ ಒಂಜಿ ಪೇಂಟಿಂಗ್ ದಲಕ್ಕ ಮಂತದ್ದು ಕೊಡ್ತೀರು ಮಾಸ್ಟರ್. ಸೊ ದಯಮಲ್ತದ್ದು ಇಂದೇನು ಗೆಂದಾದ ಕೊಂಡ ಖಂಡಿತವಾದ ಕೊರಡೆ ಜನಕುಲು ಅವಾಗ ಮಾತ್ರ ಇಂಚಿನ ಎಡ್ಡೆ ಕತೆಕುಲ ಒಂಜಿ ನೈಜ ರೂಪಡು ಒಂಜಿ ಆರ್ಟ್ ಫಿಲ್ಮ್ದ ಅಂಚಿನ ಪಿಕ್ಚರ್ ಕಮರ್ಷಿಯಲ್ ಆದ ಹಿಟ್ ಆವಡು ಅವಾಗ ಮಾತ್ರ ಇಂಚಿನ ಎಡ್ಡೆ ಸ್ಟೋರಿ ಬರೆಯರೆ ಸಾಧ್ಯ. ಥ್ಯಾಂಕ್ ಯು. ಸಿನಿಮಾ ಕನ್ನಡ ಸಿನಿಮಾ ಪುರುಷೋತ್ತಮನ ಪ್ರಸಂಗ ಭಾರಿ ಶೋಧ ಸಿನಿಮಾ. ಲಾಸ್ಟ್ದ ಒಂಜಿ 2 ಸೀನ್ ಅಂತೂ ಯಾನು ಬುಲ್ಪುಣಿ ಭಾರಿ ಕಮ್ಮಿ, ಯಾನು ಬುಲಿಪವನ ಆಯ್ತೆ ಎನ್ನ ಆ್ಯಕ್ಟಿಂಗ್ ಬುಲಿಪುಣಿ ಭಾರಿ ಕಮ್ಮಿ ಅಂಡ್ ಲಾಸ್ಟ್ದ ಲಾಸ್ಟ್ದ ಸೀನ್ ಅಂತೂ ಯಾನು ಕನ್ನಡ ನೀರು ಬರ್ತನೆ ಇಂಕ ಬೊಕ್ಕ ಪ್ರತಿ ಒಂಜಿ ಕಲಾವಿದಲ್ಲ ಹೀರೋ ಹೀರೋಯಿನಿ ಸೂಪರ್ ಬಂಡ ಸೂಪರ್ ಅಕಲ್ ಸುರುತ ಸಿನಿಮಾ ಅಂತ ಗೊತ್ತೇ ಆಪಿಜಿ ಒಂಜಿನೇ ಬೊಕ್ಕ ಹೀರೋ ಭಾರಿ ಮುಗ್ಧತೆ ತೋಜು ಆ ಮೋನೆ ತೂನಗನೆ ಪಾಪ ಅಂದಾಪು ಅಂತ ಅದು ಭಾರಿ ಶೋಕ ಆತನ ಸಿನಿಮಾ. ಜನಕುಲು ನನ್ನಲಾತ ತೂವೋಡೇನು ಮಾತೆಲ್ಲ ಪಿದೈ ತೂಯಿನಕುಲು ಎಡ್ಡೆ ಇತ್ತನೇನು ಎಡ್ಡೆ ಉಂಡೊಂದು ಪನೋಲಿ ಆತ ಪನೋಡು ಒಂಜಿ ಆಸೆ ಎಡ್ಡೆ ಇತ್ತಿನ ಸಿನಿಮಾ ಎಡ್ಡೆ ಉಂಡೊಂದು ಪಿದೈ 4 ಗಂಟೆ ಪನಲೆ ಜನಕುಲು ಬರಡು ಜನಕುಲು ತೂವಾಡು ಪಿಕ್ಚರ್ ಗೆಂದಡು ಮಾಡಿದೆ. ಥ್ಯಾಂಕ್ ಯು ವೆರಿ ಮಚ್.